ನಮಸ್ಕಾರ ಮತ್ತಿರೆಗ್ಲ ನಾನು ಗಿರಿಜಾ ವಿಷ್ಣುವರ್ಧನ್ ಪಾತ್ರೊಂದುಲ್ಲೆ ಇನ್ನ ಒಂಜಿ ಎಲ್ಯ ಯೂಟ್ಯೂಬ್ದ ಪ್ರಯಾಣನ ಈ ವ್ಲಾಗ್ದ ಮುಖಾಂತರ ಶುರು ಮಲ್ತೊಂದುಲ್ಲೆ. ಯಾನ್ ಕುಡ್ಲಡ್ ಪುಟ್ಟುದ್ ಬೆಳೆದು ಸದ್ಯಗ ಸಿಂಗಪೂರುಡು ಉಲ್ಲೆ. ಸೊ ಒಂಜಿ ಈ ಮಸ್ತ್ ಯೂಟ್ಯೂಬ್ ಚಾನಲ್ ಉಂಡು ಉಂದು ಪೊಸತು ದಾದ ಅಂದು ನಿಕ್ಲೆಗ್ ಒಂಜಿ ಪ್ರಶ್ನೆ ಬತ್ತುಂಡ ಐಕ್ ಒಂಜಿ ಬ್ಯಾಕ್ ಗ್ರೌಂಡ್ ಕತೆ ಪನೊಂದುಲ್ಲೆ. ಚೂರು ದಿನ ತುಂಬಿ ಒಂಜಿ ವರ್ಡಿಂಗ್ಸ್ ಓದಿ ಐಟ್ ದಾದ ಬರೆದಿತ್ತೆರ್ ಪಂಡ ನಿಖಲ್ ಇನ್ನಿ ದಾದ ವಾ ಜೀವನ ನಡತೊಂದುಲ್ಲರ ಅವು ಏರ್ನನ ಕನ ಆದಿಪ್ಪರ ಯಾವ ಕನತ ಜೀವನ ಆದಿಪ್ಪರ ಯಾವ ಪಂದ ಐಕೋಸ್ಕರ ಸರಿ ನಮ್ಮ ಇದನ್ ಯಾನ್ ಪುಟ್ಟದನ್ ಬೆಳೆದನ್ ಪುರ ಕುಡ್ಲಾಡು ಪಚ್ಚನಾಡಿ ಪಂಡ ಒಂಜಿ ಎಲ್ಯ ಜಾಗಡ್ ಎಂಕ್ಲ ಇಲ್ಲ ಕೈತಲ್ ಎಂಕ್ಲಿಲ್ಲಡ್ ಒಂಜಿ 10-15 ನಿಮಿಷ ಪೋಂಡ ಮಾನಸ ವಾಟರ್ ಪಾರ್ಕ್ ಇಪ್ಪುನು. ಯಾನ್ ಕುಡ್ಲಾಡ್ 10 ವರ್ಷ ಇತ್ತನಲ್ಲ ಆ ಮಾನಸ ವಾಟರ್ ಪಾರ್ಕ್ಗೆ ಹೊರೆಲ್ಲ ಪೋತುನಿಜ್ಜಿ ಈ ವರ್ಷ 2024 ಏನ ಜೋಕುಲು ವಾಟರ್ ಪಾರ್ಕ್ಗೆ ಪೋಯಿ ಪನ್ನೆಕ್ ಫಸ್ಟ್ ಟೈಮ್ ಎಲ್ಲ ತಂದು ಪೋಯಿದ್ದು ದಾಯಪನೊಂದಿಲ್ಲ ಪಂಡ ನಮ್ಮ ಆತ್ ಕೈತಲ್ಲಿ ಇತ್ತಿನಲ್ಲ ನಮ್ಮ ಗಾಡಿ ಪೋಡು ಪನ್ಪುನ ಒಂದು ಇಪ್ಪಿಜಿ ದಾಯಪಂಡ ನಮ್ಮ ಅವಳಿ ಉಲ್ಲ ನಮಕ್ ಮಲ್ಲ ವಿಷಯದಲ್ಲಿ ಕಾಪುಜಿ ಅವೇ ತಪ್ಪಿದೆ ಎಡ್ಡು ಬರ್ಪನಕ್ಲಿಗೆ ನಮ್ಮ ಭೂತಾರಾಧನೆ ಅವಡ್ ಭೂತಕೋಲ ನಾಗಾರಾಧನೆ ಯಕ್ಷಗಾನ ಅವು ಪುರ ಅಕ್ಲಿಗೆ ಮಲ್ಲ ವಿಷಯದಲ್ಲಿ ಕತ್ತೋಜು ನಾನು ನಮ್ಮ ಊರುಡಿತ್ನಕ್ಲಿಗೆ ಮಲ್ಲ ವಿಷಯ ಇತ್ತೆ ಪಿದೆಡ್ದು ಬತ್ನಕ್ಲಿಗೆ ನಮ್ಮ ಗೋಕರ್ಣ ದೇವಸ್ಥಾನ ಪಂಡ ಆತ್ ಮಲ್ಲ ದೇವಸ್ಥಾನ ಆತ್ ಪುರ್ಲುಂಡು ಕುಡ್ಲದ ಬೀಚ್ದ ಬಗ್ಗೆ ಪಾತೆನಗ ಅಲ್ಲಿ ಅಲ್ಪ ಎಡ್ಡೆ ಬೀಚಸ್ ಉಂಡು ಎಡ್ಡೆ ಜಾಗ ಉಂಡು ವಾಟರ್ ಸ್ಪೋರ್ಟ್ಸ್ ಉಂಡು ಪಂದ್ ಮಲ್ಲ ವಿಷಯದಲ್ಲಿ ಪನ್ಪೇರ ಅಂಡ್ ಅವೇ ಕುಡ್ಲದ ಪುಟ್ಟದ ಬೆಳತ್ನ ನಮಕ್ ಮಲ್ಲ ವಿಷಯ ಅಬ್ಜಿ. ಫಾರ್ ಎಕ್ಸಾಂಪಲ್ ಎನ್ನ ವಿಷಯ ನಿಂತ್ಕೊಂಡ ನಾನು ನಂಬೂರು ಬೀಚಿಗೆ ಸೋಫಾರ್ ಒಂಜಿ 4-5 ಸಲ ಪೋದಿಪ್ಪೆನ ಫುಲ್ ಲೈಫ್ ಸೋಮೇಶ್ವರ ಬೀಚ್ಗೆ ಹೊರ ಪೋದಿತ್ತೆ ಅಂಕ್ಲ ಒಪ್ಪ ಇಲ್ಲಿ ಅಲ್ಲೇ ತಂದು ಪೋದಿತ್ತೇರು. ಸೋಮೇಶ್ವರ ದೇವಸ್ಥಾನಕ್ಕೆ ಹೋದು ಅಲ್ಪ ಹಿಡ್ದು ಉಳ್ಳಾಲ ದರ್ಗಾಗೆ ಹೋದು ಅಲ್ಪ ಹಿಡ್ದು ಬುಕ್ಕ ಸೋಮೇಶ್ವರ ಬೀಚ್ಗೆ ಹೋದು ಬಯ್ಯಾನಾಗ ಇಲ್ಲಡೆ ಬೈದ್ನ ನೆನಪಂಕ ಅಂಚನೆ ತಣ್ಣೀರು ಬಾವಿ ಬೀಚ್ ಯಾನ್ ಹೊರಲ್ಲ ಲೈಫ್ ಪೋತುಜಿ ಅವೇ ನಿಕ್ಲಿತ ಮಣಿಪಾಲಿನ ಸ್ಟೂಡೆಂಟ್ಸ್ ಪಿದೆಡ್ ಬತ್ನ ಸ್ಟೂಡೆಂಟ್ಸ್ ಅವಡು ಕುಡ್ಲಾಡ್ ಪಿದೆಡ್ ಬತ್ನ ಸ್ಟೂಡೆಂಟ್ಸ್ ಕೆಂಡ ಅಕ್ಲೆಗ್ ಪೂರ ತಣ್ಣೀರ್ ಬಾವಿ ಬೀಚ್ ಅವಡ ಸೋಮೇಶ್ವರ ಬೀಚ್ ಅವಡ ಪಣಂಬೂರು ಬೀಚ್ ಅವಡ ಅವು ಅಕ್ಲೆಗ್ ರೆಗ್ಯುಲರ್ ಸ್ಪಾಟ್ ಅಂಚನೆ ಪಂಡ ಪಿದೆದಕ್ಲೆಗ್ ಅವು ಮಲ್ಲ ವಿಷಯ ಆಪುಂಡು ನಮ್ಮ ಕುಡ್ಲದಕ್ಲೆಗ್ ಅವು ಮಲ್ಲ ವಿಷಯ ಅಂದೆ ಆಪುಜಿ ಯಾಕಂಡ ನಮ್ಮ ಅವೇನು ಏಪಲ ತೂದು ಇಪ್ಪುನಂಚಿನ ವಿಷಯ. ಸೊ ಇತ್ತೆ ನಮಕ್ ನಾಗಾರಾಧನೆ ಪಂಡ ಏಪಲ ವರ್ಷಗೊರ ನಾಗಪಂಚಮಿ ಮನ್ಪುವ ಕುಡುಪು ದೇವಸ್ಥಾನಗ ಪೋಪ ಅಲ್ಪ ನಾಗಾರಾಧನೆ ಮಲ್ಲ ಪುಂಚಪುರ ಉಂಡು ಅಂಚನೆ ಯಾನ್ ಕುಡ್ಲಾಡ್ದು ಸಿಂಗಾಪುರ ಬತ್ತಿತ್ತೆ ಒಂಜಿ 10-14 ವರ್ಷ ಉಂಡು. ಸೊ ಮುಲ್ಪದ ಕೆಲವು ರೀತಿ ನೀತಿ ಅವಾರ್ಡ್ ಮುಲ್ತ ಲೈಫ್ ಸ್ಟೈಲ್ ಅವಾರ್ಡ್ ಅವು ಬೇತೆ ರೀತಿನೇ ಉಂಡು. ಸೊ ಅವೇತ ಬಗ್ಗೆ ನಿಕ್ಲೆಗ್ ಒಂಜಿ ಎಲ್ಯ ತುಣುಕುನು ತೋಜ್ಪಾಗ ಮುಲ್ಪದ ಸಿಸ್ಟಮ್ ಎಂಚ ಉಂಡು ಅವು ರೋಡ್ ಸಿಸ್ಟಮ್ ಆದಿಪ್ಪಡು ಅತ್ತು ಶಾಪ್ಸ್ ಅಲ್ಪ ವಾತರ ಇಪ್ಪುಂಡು ಅತ್ತಂಡ ಶಿಕ್ಷಣ ವ್ಯವಸ್ಥೆ ಎಂಚ ಉಂಡು ಬೊಕ ಲೈಫ್ ಸ್ಟೈಲ್ ಎಂಚ ಉಂಡು ಅವೇತ ಬಗ್ಗೆ ನಿಕ್ಲೆಗ್ ಪೂರ ಒಂಜಿ ಎಲ್ಯ ಇಣುಕು ನೋಟ ತೋಜ್ಪಾಗ ಪಂದು ಈ ವ್ಲಾಗ್ ಶುರು ಮಂತೊಂದುಲ್ಲೆ. ಸೊ ನಿಕ್ಲೆಗ್ ಒವ್ವಾಂಡ್ಲ ವಿಷಯದ ಬಗ್ಗೆ ಓಡಿತ್ತಂಡ ವಿಷಯ ತೆರಿ ಓಡಿತ್ತಂಡ ಎಂಕ್ ಕಮೆಂಟೆಡ್ ಪಾಡ್ಲೆ ಯಾನ್ ಐತ ಪ್ರಕಾರ ಹಾವೆಕ್ ದಾದ ಎಂಕ್ ಗೊತ್ತಿತ್ತನ್ನ ಎನ್ನಂತ ಸಾಧ್ಯ ಡೀಟೇಲ್ಸ್ನ ಶೇರ್ ಮನ್ಪೆ. ಇಂಕ್ಲಿನ ಈ ಪ್ರಯಾಣ ಇಲ್ಲಿಯ ಪ್ರಯಾಣದ ನಿಕ್ಲೆಯನ್ನ ಸಪೋರ್ಟ್ ಆಶೀರ್ವಾದ ಏಪಲ ಇಪ್ಪಡ್ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಹೋದು ಬರ್ಪೆ. ಬೈ.